ಹಲೋ ನಮಸ್ಕಾರ ಮಾತರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ ವೀಡಿಯೋಡು ನಿಕುಲ್ ತಿಬರ್ ಜಾತ್ರೆ ತೂಯರು ಎನ್ನ ಕೈಟ್ ಆಯ್ನಾತು ಬ್ಯೂಟಿಫುಲ್ ಆದ ಕ್ಯಾಪ್ಚರ್ ಮಲ್ತದೆ ನಿಕುಲ್ ನೋಟು ಶೇರ್ ಮಲ್ತದೆ. ಅಂಚನೆ ಈ ಕ್ಷೇತ್ರದ ಬಗ್ಗೆ ಒಂಜಾತು ಮಾಹಿತಿಲ ಕೊಡ್ತೆ ನಿಕುಲ್ ಮೀನೆ ಆ ವಿಡಿಯೋ ಮಿಸ್ ಮಲ್ದಿತ್ತಡ ಪ್ಲೀಸ್ ಪೋದು ತುಲೆ. ಇನಿ ಇತ್ತೆ ಜಾತ್ರೆ ಆಯ್ಬೊಕ್ಕ ಇಂಕುಲ್ ದೂರನ ಪೋಯ ದೂರ ಅಂದು ನಿಕಲಿಗೆ ಲಾಸ್ಟ್ ವೀಡಿಯೋಡ್ ಗೊತ್ತಾಯ್ಜಿ ಇನ್ನಿತ ವಿಡಿಯೋಡ್ ಗೊತ್ತಾಪುಂಡು ಇತ್ತೆ ಇಂಕುಲ್ ಪಿದರ್ದ ಜಾತ್ರೆಗೆ ಒಂದು ಬೈದ. ಸೊ ಅಂಚಾದು ಮುಲ್ಪ ಎನ್ನ ಹಸ್ಬೆಂಡ್ ಸೈಡ್ ದ ಫ್ಯಾಮಿಲಿ ದಕ್ಕಲ್ನ ಒಂಜಿ ಇಲ್ಲುಂಡು. ಲಾಸ್ಟ್ ಟೈಮ್ ಮೊಕಲ್ ನಡೆ ಪೋದಿತ್ತು ನಗೆ ಆ್ಯಂಡ್ ವಿಡಿಯೋ ಮಲ್ತದು ಶೇರ್ ಮಲ್ತದೆ. ಇನ್ನಿತ್ತೆ ಅಕಲ್ನ ಇಲ್ಲಾಗೆ ಬೈದೆ ಜಾತ್ರೆಗೆ ಒಂದು ಇಡೆಗೆ ಬತ್ತಿ ಬೊಕ್ಕ ಮೊಕಲ್ನ ಇಲ್ಲಿ ವಿಸಿಟ್ ಮಲ್ತಜಿಂಡ ಎಂಚ ಅಂಚನೆ ಅಕುಲ ನಮ್ಮನ್ನು ಇನ್ವೈಟ್ ಮಲ್ತದಿತ್ತೀರ ಐಗೋಸ್ಕರ ಬೈದ. ಸೊ ಇತ್ತೆ ಮುಲ್ಪದ ಕತೆ ನಿಕುಲೆ ತೂಲೆ ಅಂಚನೆ ಒಂದು ವಿಂಡೋ ತೂಲೆ ದುಂಬುದ ಕಾಲದ ವಿಂಡೋ ತೂವರೆ ಹಿಂಗೆ ಮಸ್ತ್ ಖುಷಿ ಆವೊಂದಿತ್ತಡು ಅಂಚಾದು ವಿಡಿಯೋ ಮಲ್ತೆ ಅವೆಲ್ಲ. ವಾ అది కోపడుకుంది వసంతి ఆంటీ ఆంటీ రెడ్ జోక్ పన్ను ఆంటీ రెడ్ జోక్ రెడ్ పన్పు జరా तुले వచ్చానే అనుకులే రెడ్ జోక్ పన్లే ఒక ఫేమస్ ఆపర్ బంది ಆ ಜೋಕ್ ಪಲ್ಲೆ ಪಂಡಾಕುಲ್ ಬೇತೇನೆ ಡಿಸ್ಕಷನ್ ದಾದಾಣ ಆಂಟಿ ಇನ್ನ ಬರಿಟ್ ಮೇರ್ಕುಲ್ದಿ ಇಂಚಿಡು ಮೇರ್ಕುಲ್ದಿ ನೀಟದ್ದೆತ್ತೆ ಒಟ್ರಶದೆ ಪೂಜಿ ಅಲ್ಲಿ ಅವರು दादा आंटी बरोबर कट मन ಯಾನ್ ಪುಚ್ಚದ ವಿಡಿಯೋ ಅಂತಂದಲ್ಲ ಆಂಟಿ ತೂದು ವರಾನೆ ಸ್ಟಾಪ್ ಆತೇನ ಅಲ್ಲ ರೋಡೆ ಪುಂಡಿಯಾ ಉಂದಿತ್ತೆ ನೆಕ್ಸ್ಟ್ ಡೇ ಇಲ್ಲಗಿನ ಕಸಿನ್ಸ್ ಬೈದೇರು ಮಾಮ ಬೈದೇರು ಮಾಮಿನ ಕುಲ್ ಬೈದೇರು ದೊಡ್ಡಮ್ಮ ಬೈದೇರು. ನಾನು ಲಾಸ್ಟ್ ವೀಡಿಯೋಡೆ ಆ್ಯಕ್ಚುಲಿ ಬಂದಿದ್ದೆ ಪಿಲೆ ಅಂದ ಅವೇ ರೀಸನ್ ಮಾತಿರಲ್ಲ ಬೈದಿನಿ. ಫ್ಯಾಮಿಲಿದ ಕುಲ್ ಒಂದು 4 ಜನ ಸೇರ್ದ ಬಟ್ ಖಂಡಿತವಾದ್ಲೇ ಹ್ಯಾಪಿ ಆಯ್ನ ಮೂಮೆಂಟ್ ಅತ್ತು. ಫ್ಯಾಮಿಲಿಡ್ ಒಂಚು ಸ್ಯಾಡ್ ಇನ್ಸಿಡೆಂಟ್ ನಡತದುಂಡು ಐಗೋಸ್ಕರ ಮಾತಿರಲ್ಲ ಬೈದೇರು ಬಟ್ ಮಕ್ಕಳು ಮಾತಿರಲ್ಲ ಇಲ್ಲ ಬೈದೇರು ಪನ್ಪುನ ಖುಷಿ ಎಂಕ್ तो अपन उसको शक्ति नगर करते थे. हाँ किंग अंकल का गाना है कभी याद नहीं है. ಎಂಕುಲ್ ಪೂರ ಐತೆ ಇಲ್ಲಾರ್ದು ಪಿದಾಡಿಯ ನಿಕಲಿಗೆ ಗೊತ್ತಾಡತ್ತೆ. ಆಂಟಿನ ಕುಲ್ ಮಾತ ದುಂಬೆ ಪಿದಾಡಿಯರು ಬೊಕ್ಕ 1 hour ಆಯ್ಬೊಕ್ಕ ಯಾನ್ಲ ಇನ್ನ ಕಸಿನ್ಸ್ಲ ನಮ್ಮ ಇಲ್ಲಾರ್ದು ಪಿದಾಡ್ದು ಬೇಕರಿಗೆ ಪೋಯ ಬೇಕರಿಗೆ ದಾಯ ಪೋಯಿನಿ ಪಂಡ ಒಂಚೂರು ವೆಜ್ ಪಫ್ ಪತೊಂಡ ದಾಯ ಪಂಡ ಮಲ್ಲಕ್ಕಲಿಗೆ ಮಿನಿ ಬೊಕ್ಕ ಬಡ ಅಂಡ ಉಪ್ಪಡು ಅಂದು ಪತೊಂದು ಪೋಯ ಇಲ್ಲಾಗ ಇತ್ತೆ ಎಂಕುಲ್ ಬೈದಿನಿ ಶಕ್ತಿ ನಗರ ಉಡುಪುನ ಇನ್ನ ನಾನೊಂಜಿ ದೊಡ್ಡಮ್ಮ ನಡಿಗೆ ಆಯ್ತು. ವಾವ್ ಆಂಡ ಆಗಿತ್ತೆ ಅಭ್ಯಾಸ ಆಂಡಕ್ಕಿಲ್ಲ ಅಲ್ಲ. ವಾವ್ ಆ ಮಲ್ಪು ತೂಲ ನಾಯಿ ಉಂಡುಗೆ ಓಲ ಮುಳ್ಳು
ಅಲ್ತ ಮಾತ ಆಂಡ್ ಫ್ಯಾಮಿಲಿಡ್ ಏರ್ನನೇ ಫ್ಯಾಮಿಲಿಡ್ ಒಂಜಿ ಸ್ಯಾಡ್ ಇನ್ಸಿಡೆಂಟ್ ಆವಡ್ ಅಥವಾ ಫ್ಯಾಮಿಲಿಡ್ ಒಂಜಿ ಎಡ್ಡೆ ಕೆಲಸ ನಡತೊಂದುಪ್ಪಡು ಸೇರ್ದಿನಕುಲ್ ಮಾತೆಲ್ಲ ಒಂಜಿ ದಿನ ಅಕಲ್ ನಕಲ್ ಇಲ್ಲಗ್ ಪೋಡು ಅಕಲ್ ನಕಲ್ನ ಕೆಲಸ ಪತ್ತೊಡೆ ಮಾತೆಲ್ಲ ಅಕಲ್ ನಕಲ್ ಇಲ್ಲಗ್ ಪೋದಾಂಡು ಯಾನ್ಲ ಬೈದೆ ಒಂದಿತೆ ಖುಷಿಂದ ಆಯ್ತು ಹೊಚ್ಪ ಒಂದುಲ್ಲೆ ಪಂಡ ದೀಪಾವಳಿದ ವಿಡಿಯೋ ಇನಿ ಶೇರ್ ಮಲ್ತೊಂದುಲ್ಲೆ ಯಾನು ಪಟಾಕಿ ಹಾಕನಾಗ ಖುಷಿ ಏತು ಪೋಡಿಯುನ್ ಗೊತ್ತುಂಡೆ ಯು ಮಸ್ಟ್ ವಾಚ್ ದಿಸ್ ಕೀಪ್ ವಾಚಿಂಗ್ ಇಜ್ಜಿ ತುಲೆ ತಮ್ಮ ಸುಂಟು ತುಲೆ ಓಡಿಗೆ ದಪ್ಪುಕ್ಕೇಳ್ದಿ ಇದು ಬಾಂಬು ಬಿತ್ತು ಆಮುನಿಯ ಬಲೆ ಪಟಾಕಿ ಈ ಕೊಕ್ಕೆ ಪಾರ್ಚಿ ಇತ್ತ ಪೋಡಿಗೆ ಪೋಂಡು ಪಡಂಚೆನ್ ಸಮಾಧಾನ ಮಿತ್ತರ್ದು ದಾಲ ಬೂರುಚಿದನ ಖುಷಿ ಅಲ್ಲಯ್ಯ ಇಜಿನ ಮಿನಿ ಜಪ್ಪು ಅಂಚ ಖುಷಿ ಏ ಬರ್ತಿರ್ತುಲ ಓ ಬಾ ಎಲ್ಲ ಬುರ್ಚಿ ಪಟಾಕಿ ಹಾಕುವೇರು ಎಣ್ಣೆ ತೊಲೆ ಐತುಲ್ವ ಖುಷಿ ಖುಷಿ ಕೂಪರ್ ಬರ್ತಂಡು ಕೂಪರ್ ಬೊಚ್ಚೆ ಜೊಪ್ಪಡಿ ಮನಿ ಪಡಿ ತುಕ್ಕ ಇಂಚಿ ಇಡ್ತಾರ ಮೋನೆ ತುಕ್ಕ ಇತ್ತು ಅಲ್ಲಯ್ಯ ಬಾಯಿ ಕಾಲಿತ್ತು ಅಯ್ಯಯ್ಯೋ ಎಂತಹ ಪರಿಸ್ಥಿತಿ ಬಂದಿದೆ ದೀಪಾವಳಿಗೆ ನನ್ನ ಪರಿಸ್ಥಿತಿ ಹೀಗೆ ಉಂಟು ಡೋಬ್ ಪುಕ್ಕೆಂದಿ ಅಜ್ಜಿ ಹೈ I'm so scared. ಜೈದಜ್ಜಿ ಇಡೆಟ್ಟು ಪೂರ ಕೆಬಿ ಕೊರೊಂದುಂಡು ಒಂಚೂರು ತೂ ಒಂದುಂಡು ಇಜ್ಜಿ ಡಿಯರ್ ಯಾಂದಾದ ಡಿಸ್ಟರ್ಬ್ ಮನ್ಫೆ ಯಾನ್ ಇತ್ತುಂಡೈಕ್ ಧೈರ್ಯ ಮುಗಿನ್ ಪಟಾಕಿ ಮುಗಿನ್ ತುಕ್ಕಾಕಲೆ ರಡ್ಡು ನೆರ್ದು ಬರ್ಪೆತ್ತೆ ನೆಕ್ಸ್ಟ್ ಫ್ಯಾಮಿಲಿ ಬ್ಲಾಗ್ ಆದುಪ್ಪುಂಡು ದಾದ ವಿಶೇಷ ಗೊತ್ತಾವಡು ಪಂಡ ನಿಕುಲ್ ನೆಕ್ಸ್ಟ್ ಬ್ಲಾಗೋಸ್ಕರ ಕಾತೊಂದು ಪರೊಂದೆ ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋಡು ಬಾಯ್.